ಎನ್ನ ತುಳು ಬಂಧುಲೆಗ್ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರ್ರೆ ಪೋಪುನ ವಿಷಯ ಬೆರ್ಮೆರ್ ಪುದಾರ್ಡಿಪ್ಪುನ ತುಳು ರಾಜ್ಯದ ರಾಜಬೋಡು ಬಾರ್ಕೂರು. ಬಾರ್ಕೂರು ತುಳು ರಾಜ್ಯದ ರಾಜಧಾನಿಯಾದ ಮೆರೆತಿನ ಐತಿಹಾಸಿಕ ಪಟ್ಟಣ. ಅಳು ಪರಿಸರನ ದುಂಬುದ ರಾಜಧಾನಿ ಉದಿಯಾವರೊಡ್ದು ರಾಜಧಾನಿ ಬಾರ್ಕೂರ್ಗು ಸುಮಾರು 12ನೇ ಶತಮಾನದ ಕಾಲಮಾನಡು ಬದಲಾವಣೆ ಮಲ್ತೇರು. ಐತಿಹಾಸಿಕ ಶಾಸನಲೆಟ್ ಬಾರ್ಕೂರುನು ವಾರಕೂಲ ಅಥವಾ ವಾರಕೂರ, ಬಾರಕನೂರು, ಬಾರಕೂರು ಬೊಕ್ಕ ಬಾರಹ ಕನ್ಯಾಪುರ ಪಂದ್ ಬೇತೆ ಬೇತೆ ಪುದಾರುಲೆಡ್ ಲೇಯ್ದೇರು. ವಾರ ಪಂಪಿನ ಶಬ್ದದ ಅರ್ಥ ವ್ಯಾಪಾರ ಅಂತಾದು. ವಾರಕೂಲ ಪಂಪಿನವು ಒಂಜಿ ವ್ಯಾಪಾರ ಕೇಂದ್ರವಾದ ಇತ್ತೆದ ಬಾರ್ಕೂರು. ಸೀತಾ ನದಿತ ಮುಖಾಂತರ ಅಂಗಾರಕಟ್ಟೆ ಅರಬ್ಬಿ ಸಮುದ್ರಗೂ ಕೈತಾಳ್ದಿತ್ತಿನ ಸರ್ವರುದು ಬಂದರು ಬಾರ್ಕೂರು. ಒಂಜಿ ಕಾಲಡು ತುಳು ರಾಜ್ಯದ ರಾಜಧಾನಿಯಾದಿತ್ತಿನ ಬಾರ್ಕೂರು ಇನಿ ಐತ ಇತಿಹಾಸ ಬೀದಿ ಪಾಲಾದುಂಡು. ಅರಮನೆ ನಾಶವಾದುಂಡು. ಅಲ್ಪ ಮುಲ್ಪ ಬೋರ್ದಿತ್ತೆನ ಕಲ್ಲುಲು ಬುಲ್ತೊಂದು ಐತಿಹಾಸಿಕ ಕಥೆನು ಪನೆಂದುಲ್ಲ. ಸುಮಾರು 375 ದೇವಸ್ಥಾನಗಳು ಇತ್ತಿನ ಬಾರ್ಕೂರುಡು ಸರಿಸುಮಾರು 75% ದೇವಸ್ಥಾನಗಳು ನಾಮಾವಶೇಷವಾದ ಆತ ಪನ್ಪನವು ಬಾರಿ ದುರಂತದ ವಿಷಯ. ಬಾರ್ಕೂರು ಇನಿ ಎಲ್ಲೆ ಊರಾದ ಅವು ಹೊಸಲ, ಹನೆಹಳ್ಳಿ ಬೊಕ್ಕ ಕಚ್ಚೂರು ಪನ್ಪಿನ ಮೂಜಿ ಮಾಗನೆಗೆ ಸೇರ್ದುಂಡು. ಬಾರ್ಕೂರು ತುಳರಾಜ್ಯ. ಹೊಯ್ಸಳ ವಿಷ್ಣುವರ್ಧನ ಶಾಸನಡು 1141 ಶತಮಾನದ ಈ ಶಾಸನಡು 7 ತುಳು ದೇಶ ಪಂತೆರು. ಅವು ಸಪ್ತ ಕೊಂಕಣ ಆದಿಪ್ಪು. ಹೊಯ್ಸಳರೆ ಬೇತ ಶಾಸನಡು ಮುದುಗೆರೆ, ಹಳೆಬೀಡು, ಹಳೆ ಬೆಳವಾಡಿ ಇಂಚಿತ್ತಿನ ಪ್ರದೇಶ ತಿಕ್ಕಿನ ಶಾಸನಡು ತುಳು ದೇಶೋ ಪಂದ್ ತುಳುನಾಡಿನ ಪಂತೇರು. ಕ್ರಿಸ್ತಶಕ 1182 ಶತಮಾನದ ಹಿರೇಹಳ್ಳಿ ಶಾಸನಡು ತುಳುನಾಡು ಪಂದ್ ಪಂತೇರು. ಅಳು ಪರಿಸರೆ ಕ್ರಿಸ್ತಶಕ 1302 ಶತಮಾನದ ಶಾಸನಡು ಅವು ಕುಡ್ಲದ ಗೊಲ್ಲರ ಗಣಪತಿ ದೇವಸ್ಥಾನಡು ತೆಗಿದಿನ ಈ ಶಾಸನಡು ಬಾರ್ಕೂರು ಮೂಡುಕೇರಿದ ಶಾಸನಡು ಬೊಕ್ಕ ಬಾರ್ಕೂರುಡು ತೆಗಿದಿನ ವೀರಕಲ್ಲಡು ತುಳು ವಿಷಯ ಪಂದ್ ಉಲ್ಲೇಖಗೊಂಡು. ತುಂಬಗ ವಿಜಯನಗರ ಆಳಿಕೆದ ಶಾಸನಲೆಟ್ ತುಳು ದೇಶ, ತೌಳವ ದೇಶ, ತುಳು ರಾಜ್ಯ, ಬಾರ್ಕೂರು ರಾಜ್ಯ, ಬಾರ್ಕೂರು ತುಳು ರಾಜ್ಯ, ಮಂಗಳೂರು ಬಾರ್ಕೂರು ರಾಜ್ಯ ಪಂದ್ ಉಲ್ಲೇಖಗೊಂಡು. ಹರಿಹರನ ಬಸವದೇವರಾಯ ರಗಲೆಡ್ ಇದು ತುಳುವ ಮಲಯಾಳ ದೇಶಗಳೊತ್ತೊತ್ತಿ ಪನ್ಪಿನ ಉಲ್ಲೇಖಗೊಂಡು. ನೆಟ್ ತುಳು ದೇಶ ಪಂದ್ ಪಂತಿನವು ಮಲಯಾಳ ಬಕ್ಕ ತುಳು ದೇಶ ಒಟ್ಟೊಟ್ಟುಗುಂಡು ಪಂದ್ ಅರ್ಥನು ಕೊರ್ಕೊಂಡು. ಪಾದ್ದೊನೆಲೆಟ್ ತುಳು ರಾಜ್ಯ ಗಟ್ಟ ಜಪ್ಪೊಡು ತುಳುವೆರನು ತೋಡೊಂದೇರು ಪನ್ಪಿನ ಮಾಹಿತಿ ಬರ್ಪುಂಡು. ನನ ಬಾರ್ಕೂರ್ದ ಕೈತಾದ ಶಾಸನಲೆಟ್ ಬೆರ್ಮೆರು. ಸುರುತ ಶಾಸನ ಹಡವು ಪಂಡ ಪಡುಕೋಣೆದ ದಾನ ಶಾಸನ. ನೆತ್ತ ಕಾಲಮಾನ ಕ್ರಿಸ್ತಶಕ 1425. ನಾಳ್ದು ಪತ್ತಿನಾರು ಡಾಕ್ಟರ್ ನರಸಿಂಹಮೂರ್ತಿ. ಹಡವು ಗ್ರಾಮದ ತೆಗೆದಿನ ಈ ಶಾಸನಡು ಬ್ರಹ್ಮ ಪಂಡ ಬೆರ್ಮೇರ್ ಈ ಪ್ರದೇಶದ ಜನಕುಲೆನ ಆರಾಧ್ಯ ದೈವ. ಊರ್ದ ಬೇತೆ ದೇವರಿಡಿತ್ತಂಡಲ ಅಲ್ಪದ ಬೆನ್ಮೆರ್ಗ್ ಜನಕುಲು ಬಾರಿ ಪೋಡಿಯೊಂದಿತ್ತೇರ್ಗೆ. ಬ್ರಹ್ಮದೇವರಿಗ್ ಬಾರಿ ಕಾರಣಿಕ ಇತ್ತಿನ ಪನ್ಪಿನೈನು ನಮ್ಮ ಈ ಶಾಸನಡು ತೂಪ. ಈ ದೇವರನ್ನ ಎದುರುಗು ಪಂಡಿನ ತೀರ್ಮಾನ, ಆಣೆ ಬಕ್ಕ ಪ್ರಮಾಣನು ಉಲ್ಲಂಘನೆ ಮಲ್ಪನ ದೇರನು ಏರ್ಲ ತೋಜ ಒಂದಿತ್ತಿಜೇರಿಗೆ. ಬ್ರಹ್ಮದೇವರೇ ರಕ್ಷಣೆಗೆ ಶಾಸನಡು ಬ್ರಹ್ಮದೇವರೇ ಒಪ್ಪದ ಪಂಡ ಅಂಕಿತದ ಸಾಕ್ಷಿ ಬೋಡಿತ್ತಂಡು. ಈ ಪೂರಾ ಮಾಹಿತಿ ಬಾರ್ಕೂರು ಕೆತ್ತಲ್ದ ಪಡ್ಕೋಣೆದ ಹಡವುದ ಶಾಸನಡು ತಿಕ್ಕೊಂಡು. ಬಾರ್ಕೂರುಡು ಬೆರ್ಮೆರ್ ಆರಾಧನೆ ಅಧ್ಯಯನ ದೃಷ್ಟಿಡು ಈ ಹಡವುದ ಶಾಸನ ಬಾರಿ ಮುಖ್ಯವಾದುಂಡು. ಹಡವುದ ಶಾಸನಡು ಬಾರ್ಕೂರು ಪರಿಸರದ ಎಣ್ಮ ಗ್ರಾಮದ ಬೆರ್ಮೆರನ ಅಂಕಿತ ಪಾರ್ದು 7 ಬಯಲನ್ನು ದಾನ ಕೊರ್ತಿನ ವಿಚಾರ ಮುಲ್ಪತಿಕ್ಕೊಂಡು. ಈ ಬಯಲನ್ನು ಬಾರ್ಕೂರ್ದ ಕೋಟೆಕೇರಿದ ಮಾರ್ಕಾಂಡೇಶ್ವರ ದೇವರಿಗೆ ದಾನ ಕೊರ್ತಿನ ವಿಷಯ ಬರ್ಪುಂಡು. ಹಡವು ಗ್ರಾಮದ ಈ ಶಾಸನಡು ಕರ್ತೆರ್ ಪಂಡ ದೇವಸ್ಥಾನದ ಸ್ಥಾನಪತಿಗಳು, ಅಧಿಕಾರಿಗಳು ಬೊಕ್ಕ ಜನಕುಲೊಟ್ಟುಗು ಈ ಗ್ರಾಮಲೆನ ಪ್ರಮುಖ ದೇವರಾಯಿನ ಎಣ್ಮ ಬ್ರೆಮ್ಮೆರೆ ಒಪ್ಪ ಪಾಡ್ದಿರು ಒಂದು ಬಾರಿ ವಿಶೇಷವಾಯಿನ ವಿಚಾರ ಪಂಡು ಈ ಶಾಸನ ನಾಡದ ಪತ್ತಿನ ಡಾಕ್ಟರ್ ನರಸಿಂಹಮೂರ್ತಿ ಮೇರು ಪಂತೇರು.
ಹಡೌದ ಶಾಸನ 14ನೇ ಶತಮಾನದ ಕಾಲಮಾನಗೆ ಸೇರ್ದು ಈ ಕಾಲಘಟ್ಟಡು ಬೆರ್ಮೆರ್ ಆರಾಧನೆ ಬಾರ್ಕೂರುಡು ಪೂರಾದಿಕ್ಕುಡಲ ಸಾರ್ವತ್ರಿಕವಾದಿತ್ತು ಪನ್ಪೆನೆ ಇನ್ನು ತೋಜಾವುಂಡು ಮುಲ್ಪ ಉಲ್ಲೇಖವಾಯಿನ ಎನ್ಮ ಬೆರ್ಮೆರ್ ನಕಲು ಸಾತಿಯಾಗೋಳಿದ ಬೆರ್ಮೆರ್ ಹಂಡಕಳಿಯ ಬೆರ್ಮೆರ್ ಹಿರೇಕೆರೆಯ ಬೆರ್ಮೆರ್ ಹಾಡಬಿಯ ಬೆರ್ಮೆರ್ ಮಕ್ಕೆ ಬೆರ್ಮೆರ್ ಹಿರಿಮಂಜೆಯ ಬಂಡಾರಿಯ ಬೆರ್ಮೆರ್ ಕುಂಬಾಶಿಗೆ ಬೆರ್ಮೆರ್ ಬೊಕ್ಕ ಒಂಜಿ ಬೆರ್ಮೆರ್ ಪುದಾರ್ ಈ ಶಾಸನಡು ಮಾಜಿದು ಪೋತುಂಡು. ಮುಲ್ಕ ಉಲ್ಲೇಖವಾಯಿನ ನನೊಂಜಿ ಪ್ರಮುಖ ಮಾಹಿತಿ ಪುಗಾರ್ತೆದ 14 ಊರ್ದ ಸಾತಿಯಾಗೋಳಿದ ಬೆರ್ಮೆರ್ ನಕಲು. ಈ ಸಾತಿಯಾಗೋಳಿ ಪನ್ಪಿನವು ಆ ಕಾಲದ ಬಾರಿ ಕಾರಣಿಕದ ಬ್ರಹ್ಮಸ್ಥಾನವಾದು ಅವು ಸತ್ಯನಾಪುರನ ಪನ್ಪಿನ ಒಂಜಿ ಸಂಶಯ ಬರ್ಪುಂಡು. ಅವತ್ತಾಂದೆ ಈ ಹಡವದ ಶಾಸನಡು ಕಾಂತೇಶ್ವರ ಪನ್ಪಿನ ಶಬ್ದನು ತುಳು ಲಿಪಿಟ್ ಬರತಿನ ನಾನೊಂಜಿ ವಿಶೇಷವಾದುಂಡು. ಅಂಚನೆ ಕ್ರಿಸ್ತಶಕ 1412ನೇ ಶತಮಾನದ ಬಾರ್ಕೂರ್ದ ದಾನಶಾಸನಡು ಸಾಕ್ಷಿ ದೇವರಾದು ತೋಟದ ಬ್ರಹ್ಮೆರು ನ ಪುದಾರ್ ಪಂತೇರು. ನನ 15ನೇ ಶತಮಾನಗೂ ಸೇರ್ದಿನ ಬಾರ್ಕೂರ್ದ ಒಂಜಿ ಶಾಸನಡು ಬೆರ್ಮೆರ್ ಆರಾಧನತ ವಿಷಯ ಸ್ಪಷ್ಟವಾದಿ ತೆರೆಯುಂಡು. ಈ ಶಾಸನಡು ಡಕ್ಕೆ ಬಲಿಗೆ ದಾನ ಕೊರ್ತಿನ ವಿಷಯನು ಉಲ್ಲೇಖ ಮಲ್ದೇರು. ಡಕ್ಕೆ ಬಲಿ ಬ್ರಹ್ಮಸ್ಥಾನ ನಡಪುನ ಒಂಜಿ ಪ್ರಮುಖವಾಯಿನ ಆರಾಧನಾ ಪದ್ಧತಿ. ಅಂಚನೆ ಬಾರ್ಕೂರ್ಡು ಜೈನ ಧರ್ಮದ ಪ್ರಭಾವ ಬೆರ್ಮೆರ್ ಮೂರ್ತಿಲು ತೋಜಾದು ಬರ್ಪುಂಡು. ಬಾರ್ಕೂರು ಮಹಿಷಮರ್ದಿನ ಗುಡಿಟ್ಟು ಶಿಲೆ ಕಲ್ಲದ ಯಕ್ಷ ಬೆರ್ಮೆರೆ ಮೂರ್ತಿಲುಲ್ಲ. ನನ್ನ ಬಾರ್ಕೂರುನು ಬಾರಹ ಕನ್ಯಾಪುರ ಪಂಡ್ ಪನ್ಪೆರು. ವಾರ ಪಂಪಿನ ಶಬ್ದೋ ಬಾರ ಆದು ಅವು ದುಂಬಗ್ ಬೇರೋ ಪಂಡ್ ಬತ್ತಿದಿಪ್ಪು. ಬಾರ್ಕೂರದ ಹೊಸಾಲೊಡು ತಿಗ್ದಿನ ವರ್ಮನೆ ಶತಮಾನದ ವೀರಗಲ್ಲಡ್ ಬಾರಕನೂರು ಪಂಡ್ ಪಂತೇರು. 12ನೇ ಶತಮಾನದ ಹೊಯ್ಸಳರಿನ ಶಾಸನಡು ಪಡ್ಡಾಯಿಗಟ್ಟನು ಬಾರ್ಕೂರು ಗಟ್ಟ ಪಂಡ್ಲೇದೇರು. ಬಾರಹ ಕನ್ಯಾಪುರ ಪಂಪಿನ ಪುದಾರು 12ನೇ ಶತಮಾನದ ಕಾಲಮಾನುಡು ಇತ್ತಿನ ಪುದಾರು. ಕ್ರಿಸ್ತಶಕ 1155ನೇ ಬಾರ್ಕೂರ್ದ ಕೋಟೆಕೇರಿದ ಕವಿ ಅಳುಪೇಂದ್ರನ ಶಾಸನಡು ಅರಸೆ ಬಾರಹ ಕನ್ಯಾಪುರೊಡ್ದು ಪೆರಿಯಕಲ್ನ ಅರಮನೆಡ್ದು ಆಳ್ವಿಕೆ ಮಲ್ತೊಂದಿತ್ತೆ ಪನ್ಪಿನ ಉಲ್ಲೇಖವುಂಡು. ಬಾರ್ಕೂರುಗು ಬಾರಹ ಕನ್ಯಾಪುರ ಪನ್ಪಿನ ಪುದಾರ್ ಬತ್ತಿನ ಒಂಜಿ ದಂತಕತೆಟ್ ಭೂತಾಳ ಪಾಂಡ್ಯ ಪನ್ಪಿನ ರಾಜೆ ಬಾರ್ಕೂರುನು ಪಿರಾಕೃದ ಆಳೊಂದಿತ್ತೆ. ಅಯನ್ ಅಳಿಯ ಸಂತಾನ ಕಟ್ಟನ ಈ ತುಳುನಾಡಿಗೆ ಪರಿಚಯ ಮಲ್ತಿನ ಆದ್ಯ ಪ್ರವರ್ತೆಗೆ ಪಂಡ್ ಪನ್ಪೇರು. ಸಂಸ್ಕೃತದ ಭೂತಾಳ ಪಾಂಡ್ಯ ಚರಿತಂ ಪನ್ಪಿನ ಪುಸ್ತಕಡು ಐತ 13ನೇ ಅಧ್ಯಾಯಡು ಕ್ರಿಸ್ತಶಕ 22ನೇ ಶತಮಾನುಡು ಬಾರ್ಕೂರುನು ಅಯ ಆಳೊಂದಿತ್ತೆ ಪಂಡ್ ಮಾಹಿತಿ ಉಂಡು. ಅಯನ ಆರಾಧ್ಯ ದೈವ ಕುಂಡೋದರೆ ಯಾನೆ ಮಹಿಷಾಸುರ ಪನ್ಪಿನ ದೈವ ಇನಿಕಲ ಮಹಿಷಾಸುರ ಗುಡಿ ಬಾರ್ಕೂರುಡುಂಡು. ಈ ಚರಿತೆಡು ಪಾಂಡ್ಯವಂಶ 250 ವರ್ಷ ಆಳ್ವಿಕ ಮಲ್ತುಂಡು ಪಂಡ್ ಪನ್ಪುಡು. ಈ ಅರಸೆ ಕಾಲಗಟ್ಟುಡು ಕೆಸವಣ್ಣೆ ಬಸವಣ್ಣೆ ಲೆತ್ತದು ಅಕ್ಲೆನ್ ಮುಖಾಂತರ 12 ಕನ್ಯರನ್ನು ಮದ್ಮೆಯದ್ ರಾಜ್ಯ ಬರಮಲ್ತೊಂದಿತ್ತೆ ಪನ್ಪಿನ ಕಥೆಯುಂಡು. ಅಂಚಾದು ಬಾರಹ ಕನ್ಯಾಪುರ ಪನ್ಪಿನ ಪುದಾರ್ ಬತ್ತಂಡಿಗೆ ಆಂಡ ಅಳಿಯ ಸಂತಾನ ಕಟ್ಟದ ಮಾಹಿತಿ ಇತ್ತಂಡಲ್ಲ. ಈ ಪದ್ಧತಿ ಬಾರಿ ಪಿರಾಕ್ಡೆ ತುಳುನಾಡು ಬೊಕ ಕೇರಳು ಇತ್ತಂಡು. ಅಂಚಾದು ಈ ದಂತಕಥೆದ ಬರ್ಪಿನ ಭೂತಾಳ ಪಾಂಡೆ ಒರಿ ಐತಿಹಾಸಿಕ ವ್ಯಕ್ತಿ ಪನ್ಪಿನಕ್ಕೆ ದಾಲ ಪುರಾವೆ ತೋಜುಜಿ. ರಾಷ್ಟ್ರಕವಿ ಶ್ರೀ ಮಂಜೇಶ್ವರ ಗೋವಿಂದ ಪೈ ಮೇರ್ ಭೂತಾಳು ಪಾಂಡ್ಯನ ಭೂತ ಅಳುಪ ಪಾಂಡ್ಯ ಆದಿಪ್ಪು ಪನ್ಪಿನ ಸಾಧ್ಯತೆನ ಪಂತೇರು. ಆಂಡ ಆಯನ ಆಳ್ವಿಕೆಗೆ ಸಂಬಂಧಪಡ್ತಿನ ಒವೇ ಐತಿಹಾಸಿಕ ದಾಖಲೆ ಇಜ್ಜಿ. ಅಂಚನೆ ಬಾರ್ಕೂರುನು ಜಯಂತಿಕಾ ನಗರ ಪಂದಲೆತ್ತೊಂದಿತ್ತೇರು ಪನ್ಪಿನ ಈ ಕತೆಗೆ ಸರಿಯಾಯಿನ ಆಧಾರಲ ತಿಕ್ಕುಚಿ. ಅವತ್ತಾಂದೆ ಬಾರ್ಕೂರುನು ಬಾರಹ ಕನ್ಯಾಪುರ ಪಂದಲೆತ್ತಿನ ಮಾಹಿತಿ ಕ್ರಿಸ್ತಶಕ 1155ನೇ ಬಾರ್ಕೂರ್ದ ಕೋಟೆಕೇರಿದ ಕವಿ ಅಳುಪೇಂದ್ರನ ಶಾಸನಡು ತೆರೆದು ಬರ್ಕೊಂಡು. ಕ್ರಿಸ್ತಶಕ 1435ನೇ ಕಾಲಮಾನಗೂ ಸಂಬಂಧಿಸಿದನ ಬಾರ್ಕೂರದ ತಾಮ್ರ ಶಾಸನಡು ನಾರಾಯಣ ದೇವರ ದೇವಸ್ಥಾನದ ಒಂಜಿ ಮಾಹಿತಿ ತಿಕ್ಕೊಂಡು. ಬಸ್ರೂರು ಬಕ ಬಾರ್ಕೂರ್ದ ಕೆಲವು ಶಾಸನಡು ನಾರಾಯಣಪುರ ಪನ್ಪಿನ ಊರ್ದ ಮಾಹಿತಿ ತಿಕ್ಕೊಂಡು ಪ್ರಾಯಶಃ ಇಂದು ಬಾರ್ಕೂರ್ ಆದಿಪ್ಪು. ಈ ತಾಮ್ರ ಶಾಸನಡು ತುಳು ರಾಜ್ಯದ ಕಟ್ಟಲೆಯ 10 ಕೇರಿಯ ಮಧ್ಯಸ್ಥಾನದ ಶ್ರೀಮತ್ ನಾರಾಯಣ ದೇವರ ಸ್ಥಾನದಲ್ಲೂ ಪನ್ಪಿನ ಉಲ್ಲೇಖ ಬರ್ಕೊಂಡು. ಬಾರ್ಕೂರುಡು 10 ಕೇರಿಲಿತ್ತ ಆ 10 ಕೇರಿಲನ ದೇವರು ನಾರಾಯಣ ದೇವರ ಪನ್ಪಿನ ಮಾಹಿತಿ ತಿಕ್ಕೊಂಡು. ನನ್ನ ಬಾರಹ ಕನ್ಯೇರು ಅಥವಾ 12 ಕನ್ಯೇರು ಏರು ಪನ್ಪಿನ ಒಂದು ವಿಷಯ. ಬಾರ್ಕೂರುನು ಐತಿಹಾಸಿಕವಾದ ಲೆತ್ತಿನ ಬಾರಹ ಕನ್ಯಾಪುರ ಪನ್ಪಿನ ಪುದಾರ್ ತುಳುನಾಡ ಬೆರ್ಮೇರ್ ಮೂಲದ ಪುದಾರ್ ಆದಿಪ್ಪು ಪನ್ಪಿನ ಸಂಶಯ ಬರ್ಕೊಂಡು. ಅಂಚನೆ ಬೆರ್ಮೇರ್ನ 12 ಕನ್ನಾವೇರು ಪಕಲೋಡು ಆರತಿ ಮಲ್ಪನ ಉಲ್ಲೇಖ ಬೆರ್ಮೇರ ಸಂದಿಡು ಬರ್ಕೊಂಡು.
பெர்மெர் உதிப்பன சந்திடு பெர்மெர் கைத்தாள்டு 14 கன்யாவேರು ಕನ್ಯಲು ಮುತ್ತುಡುವಕ ಪಕಳೊಡು ಆರತಿ ಮಲ್ತೇರ್ಗೆ 16 ಕನ್ಯಾವೇರು ಪಂಪಿನ ಉಲ್ಲೇಖ ಪಾದ್ವನಡುಂಡು. ಈ ಬಾರಹ ಪಟ 16 ಕನ್ಯಲು ಆರಾಧನೆ ಮಲ್ಪನ ಬೆರ್ಮೆರಿಪ್ಪನ ಊರು ಬಹರಾ ಕನ್ಯಾಪುರ ಪಂಡಲೆತ್ತುದುಪ್ಪನ ಸಾಧ್ಯತೆ ಉಂಡು. ಅಂಡ ಮುಲ್ಪ 16 12 ಅತ್ತನ 12 ಪಂಪಿನ ಬದಲಿಗೆ ಬಾರಹ ದಾಯ ಪಂಡೇರು ಪಂಪಿನಾವು ತೆರಿದು ಬರ್ಪುಚಿ. ಬಾರಾ ಕನ್ಯಾವೇರು ದುಂಬುಗು ಬಾರಕ 100 ಆದಿಪ್ಪು ಶಾಸನಲೆಟ್ಟು ಬಾರ್ಕೂರುನು ಬಾರಕ 100 ಪಂಡಲೇ ಇದೇರು. ಮೂಡುಕೇರಿದ ಶಾಸನಡು ಬಾರ್ಕೂರು ರಾಜ್ಯ ಪಂಡು ಇಡೀ ತುಳ ರಾಜ್ಯನಲ್ಲೇ ಇದೇರು. ತುಳುನಾಡದ ಪೂರಾ ಜಾತಿಲೆಗೆ ಮೂಲ ಸ್ಥಾನವಾದ ಬಾರ್ಕೂರು ಇತ್ತಿನ ಪಂಪಿನಾವು ಇತಿಹಾಸ. ಈ ನೆಲೆಟ್ಟು ತುನ್ನಗ ತುಳುನಾಡನ್ನು ಸುಮಾರು 1200 ವರ್ಷ ದೀರ್ಘಕಾಲ ಆಳ್ವಿಕೆ ಮಲ್ತಿನ ಅಳುಪೆರಸರ್ನ ಕುಲದೈವ ಬೆರ್ಮೆರ್ ಆದಿಪ್ಪನ ಸಾಧ್ಯತೆ ಉಂಡು. ಅಳುಪೆರಸರೆ ಆಳ್ವಿಕದ ಕಾಲೊಡಿಂಚಿಲ ಈ ತುಳುನಾಡೊರ್ಮೆ ಬೆರ್ಮೆರ ಗುಂಡ ನಿಚ್ಚ ಮಾಡ ಗುಡಿಬೊಕ್ಕ ಚಿತ್ತೇರಿಲಿತ್ತ ಪಂಪಿನವು ಬೆರ್ಮೆರ್ ಅಳುಪೆರೆ ಕುಲದೇವಿರು ಪಂಪಿನ ನಂಬಿಕೆನ ಸಾಬೀತು ಮಲ್ಪೊಂಡು. ಈ ವಿಚಾರನು ಎಡ್ಮನೇ ಶತಮಾನದ ಬೆಳ್ಮಣ್ಣು ತಾಮ್ರ ಶಾಸನ ಅನುಮೋದನೆ ಮಲ್ಪೊಂಡು. ಈ ಶಾಸನಡು ಪಿತಾಮಹಲೋಕನ ಸಂಬಂಧಿತ ಪಾಂಡ್ಯ ಕುಲ ಪಂಪಿನ ಉಲ್ಲೇಖವುಂಡು. ಅಜ್ಜೆರು ಪಿತಾಮಹ ಬೆರ್ಮೆರ್ ಬಕ ಅಳುಪೆರೆ ಪಾಂಡ್ಯಕುಲಕ್ಕೂ ಸಂಬಂಧ ಉಂಡು ಪಂಡು ತೋಜುಂಡು. ಅಂಚನೆ ಇಂದು ಒಂಜಿ ಸಂಶೋಧನಾ ಯೋಗ್ಯವಾಯಿನ ವಿಚಾರ. ಬಾರ್ಕೂರು ತುಳುನಾಡದ ಪಿರಾಕದ ರಾಜಧಾನಿ ಮಾತ್ರ ತಾಂದೆ ಅವು ತುಳುನಾಡದ ಹಂಪೆ ಪಂಪಿನ ಪುಗಾರ್ತಿನಗೆ ತೊಂದಿನ ಊರು. ತುಳು ರಾಜ್ಯದ ಬಾರ್ಕೂರುನು ಅಳುಪೆರು ವಿಜಯನಗರದ ಅರಸಲು ಕೆಳದೆ ಇಕ್ಕೇರಿದ ನಾಯಕರು ಇಂಚಿತ್ತಿನ ರಾಜ ಮಹಾರಾಜರ್ನಕುಲು ಆಳ್ದಿತ್ತೇರು. ಪೋರ್ಚುಗೀಸರ ಬಕ ಬ್ರಿಟಿಷರು ವ್ಯಾಪಾರದ ಉದ್ದೇಶಕ್ಕೆ ಬತ್ತದ ಆಳ್ವಿಕೆ ಮಲ್ತೊಂದಿತ್ತೇರು. ಬಾರ್ಕೂರದ 355 ದೇವಸ್ಥಾನಲು ಬಾರ್ಕೂರುಡು ತುಳುನಾಡದ ಪೂರಾ ಜಾತಿ ಸಮುದಾಯ ನಕ್ಲೆಗ್ ಮೂಲ ಸ್ಥಾನವಾದಿತ್ತುಂಡು. ಇಂಚಾದ ಮುಲ್ಪ ಪ್ರತಿ ಒಂಜಿ ಸಮುದಾಯಗುಲ ಒಂಜಿ ದೇವಸ್ಥಾನ ಇತ್ತುಂಡು. ಇಂಚಾದ ಸರಿಸುಮಾರು 355 ದೇವಸ್ಥಾನಗಳು ಇತ್ತ. ದಿನದ ಉತ್ಸವ ಪ್ರತಿ ಒಂಜಿ ದೇವಸ್ಥಾನಗಳು ನಡತೊಂದಿತ್ತುಂಡಿಗೆ. ಐತ ಅಕೇರಿದ ಉತ್ಸವ ಬಾರ್ಕೂರು ಪಂಚಲಿಂಗೇಶ್ವರ ದೇವಸ್ಥಾನ ನಡತೊಂದಿತ್ತುಂಡಿಗೆ. ಬಾರ್ಕೂರು ಇತ್ತಿಪ್ಪನ ದೇವಸ್ಥಾನಗಳು ಬಟ್ಟೆ ವಿನಾಯಕ, ಮಹಾಲಿಂಗೇಶ್ವರ, ಪಂಚಲಿಂಗೇಶ್ವರ, ಚಿಪ್ಪಿ ಹನುಮಂತ, ಕಾಲಭೈರವೇಶ್ವರ, ಭುವನೇಶ್ವರಿ, ರೇವಂತ, ಆಂಜನೇಯ, ಬೇತಾಳೇಶ್ವರ, ಸರಸ್ವತಿ ನಾರಾಯಣಿ, ವೇಣುಗೋಪಾಲ ಕೃಷ್ಣ, ಸೋಮೇಶ್ವರ, ಮಹಿಷಾಸುರ, ಕಚ್ಚೂರು ನಾಗೇಶ್ವರ, ಕಾಳಿಕಾಂಬ, ವೀರಭದ್ರ, ಸೋಮೇಶ್ವರ, ಬನಶಂಕರಿ, ಸಿದ್ಧನಾಥ ಸಿದ್ದೇಶ್ವರ, ಬಾಲಯಕ್ಷಿಣಿ ಅಮ್ಮನವರು, ರಸದಬಾವಿ ನಾಗೇಕ್ಷ ದೇವರು, ರಸದಬಾವಿ ಸುಬ್ರಾಯ ದೇವರು, ಮಹಾಲಕ್ಷ್ಮಿ, ಕುಲಮಾಶ್ರೀ ಅಮ್ಮನವರು, ಮಹಾಗಣಪತಿ ದೇವರು, ಕಪಿಲೇಶ್ವರ, ಜನಾರ್ದನ, ಸುಬ್ರಹ್ಮಣ್ಯ, ಪಡಶಾಲ ವಿಶ್ವನಾಥ, ಕಚ್ಚೂರು ದುರ್ಗಾ ಪರಮೇಶ್ವರಿ, ನಾಗಬರ್ಮ, ಕರಡೇಶ್ವರ, ತಮಟೇಶ್ವರ, ಹೊಸ್ಕೆರೆ ಮಹಾಗಣಪತಿ, ಭೈರವ ಮಹಾಗಣಪತಿ ಮಹಾಲಿಂಗೇಶ್ವರ, ಮಾಸ್ತಿ ಅಮ್ಮನವರ ದೇವಸ್ಥಾನ, ಧರ್ಮಶಾಲೆ, ಹಿಂಗುಲಾದೇವಿ ದೇವಸ್ಥಾನ, ಹತ್ತರ ನಾರಾಯಣ ದೇವಸ್ಥಾನ, ಕಚ್ಚೂರು ಮಾಲ್ದಿ ದೇವಿ, ಗೌರೀಶ್ವರ ದೇವಸ್ಥಾನ, ಪಟ್ಟಾಭಿ ರಾಮಚಂದ್ರ ದೇವಸ್ಥಾನ ಇಂದು ಪೂರ ಇತ್ತೆ ಬಾರ್ಕೂರುಡು ಪುನಃ ದೇವಸ್ಥಾನಲು. ಬಾರ್ಕೂರುಡು ತುಳುನಾಡ ದೈವಲ ಕಾರ್ಣಿಕ. ಕುಂಡೋದರ ದೈವದ ಕತೆ ಎಂಕ್ಲೆಗ್ ಅಳಿಯ ಕಟ್ಟದ ದಂತಕತೆ ಕತೆಟ್ ಸೇರ್ದುಂಡು. ಮುಲ್ಪ ದೇವಪಾಂಡೆ ಪಂಪಿನಾರಿಸೆ ಬಾರಿ ಮಲ್ಲ ಬೇರೆ ಮಲ್ತೊಂದಿತ್ತೆ. ಕಡಲ್ಗೆ ಪಡಾಯಿನ ಜಪ್ಡಾವ್ನ ಸಂದರ್ಭಡು ಈ ಕುಂಡೋದರ ದೇವೋ ನರಬಲಿನಿ ಕೇನುಡು. ಅಪಗ ದೇವಪಾಂಡೆಗೆ ದಾಲ ಸಾದಿ ತೊಜ್ಜಿ ಆಯ ತನ್ನ ಬುಡದಿಡ ತನ್ನ 7 ಜನ ಜೋಕುಲೆಡು ಒಂಜಿ ಬಾಲಿನ ಕೇಂಡೆ. ಅಪಗ ಆಯನ ಬುಡದಿ ಬಾಲಿನ ಕೊರೆಯ ಪಂಡು ಎಲ್ಲಿ ಬಿಡ್ದು ಅಪ್ಪೆಲ್ಲಿಗೆ ಪೋಯೊಲ್ಗೆ. ಈ ಬೇಜಾರುಡು ದೇವಪಾಂಡೆ ಇಪ್ಪುನಗ ಆಯನ ಮೆಗ್ದಿ ಸತ್ಯವತಿ ಬತ್ತದು ಅಣ್ಣಗೆ ಸಮಾಧಾನ ಪಂಡು ತನ್ನಮಗೆ ವಿಜಯ ಪಾಂಡ್ಯನು ಬಲಿ ಕೊರ್ಲಾ ಪಂಡು ಪನ್ಪೋಲು. ಅಂಚ ದೇವಪಾಂಡೆ ಬಲಿ ಕೊರಿಯರೆ ಪುನಗ ಕುಂಡೋದರ ದೈವ ಬಲಿನಿಗೆ ತನಾಂದೆ ಜಯಪಾಂಡೆಗೆ ಹೊರ ಕೊರ್ದು ಆಯನ ದುಂಬಗ ಭೂತಾಳ ಪಾಂಡ್ಯ ಪಂಡಲೆತ್ತನಿಗೆ ಆಂಡ ಕುಂಡೋದರೆ ಎಂಚ ಮಹಿಷಾಸುರ ಆಯ ಪಂಡು ತೆರಿವಿಚಿ. ತುಳುನಾಡ ದೈವಲು ಬಾರ್ಕೂರು ತನ್ನ ಕಲೆಕಾರ್ಣಿಕನು ತೋಜಾದ ಆರಾಧನೆ ಪಡೆಯೊಂದಿಲ್ಲ. ಬೆಣ್ಣೆಕುದುರು ಮಹಾಕುಲಶ್ರೀ ಅಮ್ಮನವರ ದೇವಸ್ಥಾನಡು ಪಂಚಶಕ್ತಿಲನ ಆರಾಧನೆ ನಡಪುಂಡು. ಮಲ್ಪ ದೇವಸ್ವರೂಪಿಯಾದ ಅನ್ನಪೂರ್ಣ, ಭದ್ರಕಾಳಿ, ಮಾರಿಯಮ್ಮ, ದುರ್ಗಾ ಬೊಕ ಪ್ರತಿಬಿಂಬ ಸ್ವರೂಪಿಣಿಯರನ ಸಮಾಗಮ ಉಂಡು. ಈ ದೇವಸ್ಥಾನಡು ವೀರಭದ್ರೆ, ಬ್ರಹ್ಮೆರ್, ನಾಗೆ, ರಕ್ತೇಶ್ವರಿ, ನಂದಿ ಬೊಕ ಕ್ಷೇತ್ರಪಾಲಿಪ್ಪುನ ಪಂಚಶಕ್ತಿ ಸಾನ್ನಿಧ್ಯ ಉಂಡು. ಮೂಲತಃ ಮುಲ್ಪ ವೀರಭದ್ರನ ಸಾನ್ನಿಧ್ಯ ಇತ್ತನಿಗೆ. ಕುಲಮಹಶ್ರೀ ಅಮ್ಮನ ದೇವಸ್ಥಾನ ತೂನಗ ಒಂಜಿ ಆಲಡದ ಸ್ವರೂಪ ತೋಜುಂಡು. ಅಂಜನೆ ಬಾರ್ಕೂರು ಮಾಸ್ತಿ ಅಮ್ಮನವರ ದೇವಸ್ಥಾನಡು ಡಕ್ಕೆ ಬಲಿ ನಡೆಪುಂಡು. ಬಾರ್ಕೂರು ಹೊಸಾಲಡು ಬಾರಿ ಪುಗಾರ್ತದ ಶ್ರೀ ಬ್ರಹ್ಮ ಬೈದಿರ್ಕಳ ಗರಡಿ ಉಂಡು.
ಮುಲ್ಪ ನೇಮ ನಡಪುಂಡು. ಗರಡಿಡು ಶಿವರಾಯ ದೈವ ಇತ್ತದು ಐಕೆ ಕೋಲ ನಡಪುಂಡು. ಶಿವರಾಯ ದೈವ ಮಾರಿಯಮ್ಮನ ರೂಪಡುಲ ಪ್ರಕಟ ಬಾಪುಂಡು ಪಂದು ಅಹಿತ್ಯವುಂಡು. ಎಂಚಾದು ಹೊಸಾಳ ಗರಡಿಡು ಮಾರಿ ಪೂಜದ ಆಚರಣೆ ನಡಪುಂಡು. ಅವತ್ತಾಂದೆ ಶಿವರಾಯ ದೈವಕ್ಕೂ ಕೋಲ ಸೇವೆ ನಡಪುಂಡು. ತುಳುನಾಡು ಆರಾಧನೆ ಮಲ್ಪನ ಶಿವರಾಯ ದೈವ ಬಡಕಾಯಿ ಬಾರ್ಕೂರ್ದು ಬೈದಿನ ಪಂಪಿನ ಮಾಹಿತಿ ಉಂಡು. ಚಾದು ಶಿವರಾಯ ದೈವ ಬಾರ್ಕೂರು ಮೂಲದ ದೈವ ಪಂಡು ಪನೋಲಿ. ಬಾರ್ಕೂರದ ಕಾಳಿಕಾಂಬಾ ದೇವಸ್ಥಾನಡು ಕಲ್ಕುಡೆ ಕಲ್ಲುರುಟೆ ದೈವ ಸಾನ್ನಿಧ್ಯವುಂಡು. ಮುಲ್ಪ ವರ್ಷಗೊರ ಕೋಲ ಸೇವೆ ನಡಪುಂಡು. ಬಾರ್ಕೂರು ನಾಗರಮಠಡು ಶ್ರೀ ಚಿಕ್ಕಮ್ಮ ದೈವ ಮಡೂರ್ ಹೈಗುಳಿ ಬೊಕಸ ಪರಿವಾರ ದೇವಲುಲ್ಲ. ದೇವಲಿಗೆ ಗೆಂಡ ಸೇವೆ ನಡಪುಂಡು. ಬಾರ್ಕೂರು ಬದನೆಗೋಳಿ ಮುಲ್ಪ ನಾಗಬ್ರಹ್ಮ ಸ್ಥಾನವುಂಡು. ಮುಲ್ಪ ವರ್ಷಗೊರ ಗೆಂಡ ಸೇವೆ ನಡಪುಂಡು. ಅವತ್ತಾಂದೆ ಹೊಸಾಳ ಗರಡಿಡು ಪಂಜೂರ್ಲಿ ಮೈಸಂದಾಯ ಬಕ ಕಲ್ಲೂಟಿ ದೈವದ ಸಾನ್ನಿಧ್ಯವುಂಡು. ಬಕ ಮಲ್ಲ ವಾರ್ಷಿಕ ಸೇವೆ ಮುಲ್ಪ ನಡಪುಂಡು. ಅಂಚನೆ ಬೆಣ್ಣೆ ಕುದುರುಡು ವರ್ತೆ ಪಂಜೂರ್ಲಿ ಬೊಕ್ಕ ಬೈಕಾರ್ತಿ ಕೋಲ ನಡಪುಂಡು. ಬಾರ್ಕೂರ್ದ ನಲ್ಕುದುರು ಹನೆಹಳ್ಳಿಡು ಬ್ರಹ್ಮಲಿಂಗ ವೀರಭದ್ರ ಚಿಕ್ಕಮ್ಮ ಪರಿವಾರ ದೈವಲುಲ್ಲ. ಮುಲ್ಪ ಶ್ರೀ ಬಬ್ಬುಸ್ವಾಮಿ ಕ್ಷೇತ್ರವುಂಡು. ಬಾರ್ಕೂರು ಶೇಡಿಗುಡ್ಡೆ ಶ್ರೀ ಮಹಿಷಂತಾಯ ಪರಿವಾರ ದೇವಸ್ಥಾನದು ಕೆಂಡ ಸೇವೆ ಶಿಡಿ ಉತ್ಸವ ವಾರ್ಷಿಕವಾದ ನಡಪುಂಡು. ಬಾರ್ಕೂರ ಕೈತಾಲ್ದ ಕೂಡ್ಲಿ ಜನಾರ್ದನ ದೇವಸ್ಥಾನಡು ಪ್ರತಿ ಅಮಾಸೆಗೆ ಅಕಾಲಡು ದುರ್ಮಡ ಆದ ಸೈತಿನ ಕುಲೆಗೆ ಮದ್ಮೆ ಮಲ್ತದ ಮೋಕ್ಷ ಕೊರ್ಪಿನ ಕಾರ್ಯ ನಡಪುಂಡು. ಒಂದು ತುಳುನಾಡಿಡ್ಡ ಆಟಿ ಅಮಾಸೆಗೆ ಮಾತ್ರ ನಡಪುನ ಪದ್ಧತಿ ಉಂಡು. ಕೂಡ್ಲಿ ಪಂಪಿನವು ಸೈತಿನ ಕುಲೆನ ಕೂಡಾವುನ ಅರ್ಥ ಕೋರ್ಪುಂಡು. ಸೊಲ್ಮೇಲು